Hi lovers family guys, good morning ಮಾತಿರಗ್ಲ. ಇಂಥ vlog ದಾದ ಬಂಡ daily routine vlog ತೋಕ ಇನ್ನಿತ vlog ಎಂಚ ಓಪನ್ ಅಂತ ಬಂದ್ ಎಂಗಲ ಸಾನ್ ಬಾಬಾ ಆಲ್ರೆಡಿ ಕೆಲಸ ಪೂರ ಉಳ್ಳೇರು ಬಿಸಿ ಉಳ್ಳೇರು ಎಂಕುಲ್ ಪೂರ ನುಂಗರ ಪೂರ ಪಾಡ್ದ ಜಾಲ್ಡ್. ಸೊ ಅವೇನು ಕುಂಟು ಪೂರ ಟ್ರಾನ್ಸ್ಫರ್ ಮಂತೊಂದುಲ್ಲೇರು ಕುಂಟುಲೇಕ್ ಪೂರ ಟ್ರಾನ್ಸ್ಫರ್ ಮಂತೊಂದುಲ್ಲೇರು ಬೆಳ್ಳುಳ್ಳಿ ನೀರುಳ್ಳಿ ಪೂರ ನುಂಗಾರೆ ದೇತ ಅವೇನ್ ಪೂರ ಕುಂಟುಲೇಕ್ ಪಾಡೊಂದುಲ್ಲೇರ್ತಲೆ ಒಂಜಿ ಲಾಯ್ಕದ ಬೆಡ್ಶೀಟ್ ಅಂಚಿನ ಕುಂಟು ಪಾಡ್ದ ಐಕ್ ಪೂರ ಟ್ರಾನ್ಸ್ಫರ್ ಮಂತೊಂದುಲ್ಲೇರು. ಅವನ್ನ ಹೋಮ್ ಪ್ರೊಡಕ್ಷನ್ ಎಕ್ಲೆ ಗೊತ್ತಿಪ್ಪು ಗೊತ್ತುಪನ್ನಕ್ಲೆ ಪನೊಂದುಲ್ಲೆ. ಆಜಿ ತಿಂಗೊಳ್ದ ಮಿತ್ತದ ಜೋಕ್ಲೆಗ್ ಕೊರ್ಪಿನ ಅಂಚಿನ ಸಿರ್ಲ್ಯಾಕ್ ರಾಗಿ ಸರಿ ಉಂದೆನ್ ಕೊರ್ಪ ಅಂಚನೆ ಒಂಜಿ ವರ್ಷದ ಮಿತ್ತದ ಜೋಕ್ಲೆಗ್ ಕೊರ್ಪಿನ ಅಂಚಿನ ನಟ್ಸ್ ಪ್ರೋಟೀನ್ ಪೌಡರ್ಲ ಅವೈಲೇಬಲ್ ಉಂಡು. ಅಂಚನೆ ಪೋಹ ಲಡ್ಡು ರೈಸ್ ಲಡ್ಡು ಒಂದು ಮಾತ ಅವೈಲೇಬಲ್ ಉಂಡು. ಅಂಚನೆ ಪೆದ್ಮದಿ ಕೊರ್ಪಿನ ಅಂಚಿನ ಮಾತ ಮರ್ದಲ ಉಂಡು. ಸೊ ಈ ಪ್ರಾಡಕ್ಟ್ ಪೂರ ಮಾತ ಬೋಡಿ ತಂಡ ನಂಬರ್ಗೆ ಕಾಂಟ್ಯಾಕ್ಟ್ ಮನ್ಪ್ಲೆ. ಅಂಚನೆ ನಮ್ಮ ಮಲ್ಪನ ಸಾಂಬಾರ್ ಪೌಡರ್ ಆಲ್ಮೋಸ್ಟ್ ಇತ್ತೆ ಕಾರ್ನಾಡ್ ಮುಲ್ಕಿ ಪೂರ ಕೊರ್ತಾ ಅವ್ಲು ನಿಕ್ಲೆಗ್ ಏನೊಲಿ ಎಂ ಕೆ ದಕಲ್ನ ಪ್ರಾಡಕ್ಟ್ ಉಂಡ ಅಂತ ಕೇನೊಲಿ. ಸೊ ನಿಕ್ಲೆಗ್ ಕೊರ್ಪೇರು ನಿಕಲ್ನ ಸಪೋರ್ಟ್ ಇಂಚನೆ ಎಪ್ಪಡ್ ಗೈಸ್. ಈ ಟೈಮ್ ಪನೊಂದು ಇಂತ ವ್ಲಾಗ್ ನಿಂಜಿ ಸ್ಟಾರ್ಟ್ ಮನ್ಪಗತೆ. ಎಂಗಲ ಸಾನ್ ಬಾಬಾ ಜಾಲ್ಡ್ ಗೊಬ್ಬ ಅಂತೀರು ದೊಂಬುಗು ದೊಂಬು ಗೊಬ್ಬ ಅಂತೀರು. ಸೊ ಒಯ್ತೊಂಬತ್ತೆ ಅಂಚ ಅದೊಂತ ಬುಲ್ತೇರು. ಮತ್ತೆ ಗಂಟೆ ಆಲ್ರೆಡಿ ಮಧ್ಯಾಹ್ನ ಒಂಬತ್ತನ ಗೈಸ್. ಒಂಜಿ ಎಂಕುಲು ಜಸ್ಟ್ ಒಂಜಿ ರೀಲ್ಸ್ ಮಲ್ಪರೆ ಪೋಯಿನಿ. ಎಂಗಲ ಸಾನ್ ಬಾಬಾ ನೊಟ್ಟುಗ್ಲ ಅಂಚನೆ ದಾಸು ನೊಟ್ಟುಗ್ಲ ಒಂಜಿ ರೀಲ್ಸ್ ಮಲ್ದ ತೂಲೆ ಚಕ್ ಮಂತಿತ್ತೆ ಜಾಡ ಚಕ್ ಮಂತು ಅನ್ಲೆ ಅತೆ ಸಾನು ಪೋಖ್ರಿ ಮಲ್ತೇರು ಪೋಖ್ರಿ ಮಲ್ತೇರು ಎಂಗಲ ದಾಶು ಅತೆ ಅಂಚ ಇತ್ತೆ ಒಂಜಿ ಚಟ್ನಿ ಆವರುಂಡು. ಗಂಟೆ ಆಲ್ರೆಡಿ 12 ಏ ದಾಸು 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 ಗೊರನ್ನೆ ಮೋಕೆ ಬತ್ತನ ಸಾನು ಗಡಿ ಗಡಿಗೆ ಒಂದು ಚಪಾತಿ ಪಾಡು ಅಂತೀರಿ. ಸೊ ಮೋಕೆ ಬತ್ತನತೆ ಸಾನು ಮೋಕೆ ಹತ್ತನತೆ ದಾಸುಗು ತುಲೆ ತೂಪಿನ ಇದು ಎಂಗ್ಳಿಗೆ ಒಂದು ತಾರ ಬೋಡು ಸಾನ್ವಿನ ಉಲಾಯಿ ಬುಡ್ದು ಬರ್ಪಿಲ್ಲ ಕೆಜ್ಜಿ ಕೊಡ್ತೀನಿ ಅಂತ ಪೋಕರಿ ಬರ ಜಾಸ್ತಿ ಆಪುನು ಅದೇ ಸಾನ್ವಿ ರಪ್ಪ ಒಂದು ತಾರ ಏನೊಂಜಿ ಕಲೆದೊಂಜಿ ಒಂಜಿ ಕುಕ್ಕುದ ಚಟ್ನಿ ಮನ್ಪೊಡಿನಿ. ಸೊ ಸ್ಯಾಟರ್ಡೇನಿ ಆ್ಯಕ್ಚುಲಿ ಒಂಜಿ ಕುಕ್ಕುದ ಚಟ್ನಿ ಮನ್ಪು ಕರಪ್ರಪ್ಪ ಗೈಸ್. ಸೊಲೆ ಹಮ್ ಆಲ್ರೆಡಿ ಉಪ್ಪಡ್ ಪಕ್ಷಿ ರಂಚನೆ ಮೂಲ ತಿರ್ತುಡು ಪೂರ ಕುಕ್ಕೊಂಡು ಒಂದೇ ನೀರು ಪಾರ್ದೀತೆ ನಮಕ್ ದಾಲ ಕಜಿಪು ಗುಜ್ಜಿಡ ಮೀನು ರಪ್ಪ ಎಂಕುಲು ಒಂದೇನ ಮಲ್ಪುನು ಇತಾನು ಒಂತೆ ಕುಕ್ಕುತೆ ತೊಂದೆ ಅಡ್ಡು ಪಚ್ಚಿರ್ದೆ ತೊಂಡೆ. ಸೊ ಈತಿ ತನ್ನಾಂಡು ಮೂಲು ಅರೆಪ್ಲ ಪೂರ ಕಡೆದಾಂಡು ನನ್ನ ತೊಂದೆ ನೈಕ್ ಪಾಡ್ದು ಮಿಕ್ಸ್ ಮಂತನ್ನಾಂಡು ಅಡೆಗ್ ಚಟ್ನಿ ರೆಡಿ. ಸೊ ರಪ್ಪ ರಪ್ಪ ಉಣ್ಕನಮ. ಇನಿ ನಮ್ಮ moms kitchen nuts protein powder ಒಂದುಂಡತೆ aunty. So nuts protein powder already powder and ನನ್ನ ಡಬ್ಬೆಗ್ ಜಿಂಜವನ ಮಾತ್ರ ಬಾಕಿ ಪುನು. ಅಂಚನೆ ನಾಂಕಿನಿ ಲಡ್ಡುಗು ಮಾತೆನ್ಲ ರೆಡಿ ಮಂತಿರ್ತುಲೆ ಬಜ್ಜಿ ಲಾಬಡ್ ಅಂಚನೆ ಬೀಜ ದ್ರಾಕ್ಷಿ ಅಂಚನೆ ತಾರಾಯಿ ಒಂದು full dry fruits powder guys. Net ನೆಲಕಡ್ಲೆ ಉಂಡು ಬಾದಾಮ್ ಉಂಡು ಬೀಜ ಉಂಡು ಅಂಚನೆ ಕೆಲವು ಮಾತ ನಟ್ಸ್ ಉಂಡು ನೆಟ್. ಸೊ ಈತೇನ್ ಮಾತ ಪಾರ್ದ್ ನಮ್ಮ ಬಜಿಲ್ದ ಒಂಜಿ ಲಡ್ಡುನ್ ಮಲ್ಪುವ. ಅಂಚನೆ ಮೂಲು ಬೆಲ್ಲದ ನೀರಿನ ಬೆಲ್ಲ ನೀರ್ ಮಂತೊಂದುಲ್ಲ ನಮ್ಮ ದೇಪಂಡ ಅರ್ಪೊಡತೆ ಕಜ ಉಪ್ಪುಂಡು ಐಕೋಸ್ಕರ. ಸೊ ಬೆಲ್ಲದ ನೀರ್ ಪಾಡ್ದ ನನೈತೆ ರಪರಪ್ಪ ಈ ಒಂಜಿ ಪೋಹ ಲಡ್ಡುನೊಂಜಿ ಮಲ್ಪುಗ ನಮ ತುರು ನಮ ಐತೆ ಚೂರು ತುಪ್ಪನ್ ಬೆಚ್ಚ ಮಂತದಿತ್ತೆ ಐಕ್ ಪೊಡಿ ಮಂತಿತ್ತಿನ ಬಜಿಲ್ ಬೊಕ್ಕ ಏಲಕ್ಕಿ ಉಂಡು ನೆಟ್. ಸೊ ನಾನು ಚೂರು ಬೆಚ್ಚ ಅನ್ಪುಗ ಫ್ರೈ ಮನ್ಪುಗ ಅಂತೆ ಬೊಕ್ಕ ಬಾಕಿದೇನ್ ಪೂರ ಪಾಡ್ದ್ ಮಿಕ್ಸ್ ಮಲ್ಪುಗ. ಗೈಸ್ ಫೈನಲಿ ತುಲೆ ನಮ್ಮ laddu ready and poha laddu ready and. So ತೂನಾಗನೆ ಮಸ್ತ್ ಕ್ರಿಸ್ಪ್ ಕ್ರಿಸ್ಪ್ ಲಕ್ಕನೆ ತೋಜೊಂದು ಪುನಿಕ್ಲೆಗ್. ಅಂಚನೆ nuts protein powder second time ಲ ಪೌಡರ್ ಮಂತಿದ ಅಣ್ಣನತ್ತೆ ಅಂತ ಚಪ್ಪಾಯಿ ಬೊಕ್ಕ ನನಗೆ ಸುರು ಕಟ್ಟದಿ ಓಡ್ ನಮ್ಮ ಬೊಕ್ಕ ಡಬ್ಬೆಲೆಗ್ ಜಿಂಜಾವನು. ಸೊ ಇನ್ನಿತ ನಮ್ಮ red product ready and ಬೇಗ ಬೇಗ ಆರ್ಡರ್ ಮನ್ಪ್ಲೆ ಗೈಸ್. ಇಂಚಿನ ಪ್ರಾಡಕ್ಟ್ ನಿಕ್ಲೆ ಹೆಲ್ದಿ ಪ್ರಾಡಕ್ಟ್ ತಿಕ್ಕೊಂದುಂಡು. ಸೊ ಬೇಗ ಬೇಗ ಆರ್ಡರ್ ಮನ್ಪ್ಲೆ ಬೈ ಮನ್ಪ್ಲೆ ಸಪೋರ್ಟ್ ಮನ್ಪ್ಲೆ ಗೈಸ್. ಎಂಗಲ ಸಾನ್ ಬಾಬದ ಒಣಸು ಮಾತ ಅದು ನನ್ನ ತಂಜಿ ಮೀಯರೆಂಡು ಅಂಚಿನ ರಾಜರ್ ತುಲೆ ಪಿದಡೊಂದುಲ್ಲೆ ಸ್ಟೈಲ್ ಆವೊಂದುಲ್ಲೆ ರಾಜರ್ ಎಣ್ಣೆ ಪಾಡ್ದು ಪಿದಡೊಂದುಲ್ಲೆ ಸಾನ್ ಬಾಬಾಗ್ ಬೋಡು ಎಣ್ಣೆ ಕಾಂದಾಯ ಪಾಡ್ ನೀರು ದಾಗ್ ದಾಯೆ ದಾಯ ಉಪ್ಪಾಡು ಹಾ ಅಲ್ಲಿ ಬಾಲ್ ದಾಕಿ ಪಾತಿರ್ಲೆಯಾ ಸನ್ವಿ ಹಾಯ್ ಮಲ್ಪ್ಲೆ. ಇಂಥ ವಿಡಿಯೋ ನಿಕ್ಲೆಗ್ ಒಂಜಿ ಜಾಬ್ ಆಪರ್ಚುನಿಟೀಸ್ the ಬಗ್ಗೆ ಪನ್ಪೆ ಒಂದು ನಮಕ್ ಗುರ್ತೈತಿನಾರೆ ಪಂತೀನಿ. ಸೊ ನಮ್ಮ ವ್ಯೂವರ್ಸ್ ನಕ್ಲೆ ಪನ್ಲೆ ಏತೋ ಜನಕ್ಕೆ ಬೇಲೆ ಇಜ್ಜಿ ಒಂದೇನು ಲೇಡೀಸ್ ನಕ್ಲೆಗ್ ಆವಡ್ ಜೆಂಟ್ಸ್ ನಕ್ಲೆಗ್ ಆವಡ್ work from home ಇಲ್ಲಡೆ ಕುದೊಂದು ಮಲ್ಪನಂಚಿನ ಬೇಲೆ ಒಂದು ದಾದ ಬೇಲೆ ಪಂಡ ಶ್ರೀರಾಮ್ ಲೈಫ್ ಇನ್ಶೂರೆನ್ಸ್ ಪನ್ಪಿನ ಒಂಜಿ ಕಂಪನಿಡ್ ನಿಕ್ಲೆಗ್ ರಡ್ಡ್ type the roll ಉಂಡು. ಒಂಜಿ ಏಜೆನ್ಸಿ ಲೀಡರ್ ಆದ್ ಅಂಚನೆ ಒಂಜಿ ಸೇಲ್ಸ್ ಆಫೀಸರ್ ಆದ್. ಏಜೆನ್ಸಿ ಲೀಡರ್ ದಾದ ಪಂಡ ನಿಕ್ಲೆ fixed salary but 30% commission work the ಮಿತ್ತ್ ಉಪ್ಪುಂಡು. ಅಂಚನೆ ಮೂಲು ನಮ್ಮ ಟೀಮ್ ನಮನೆ ಮಂತೊಂಡ್ರೆ ಅಂಚನೆ ಕುಡಂಜಿ rolled sales officer net ಖಾಲಿ ಹಾಕಲು ರೆಫರೆನ್ಸ್ ಮಾತ್ರ ಕೊರ್ರೆ ಬಾಕಿದ ಬೇಲೆನ್ ಪೂರ ಆಕಲ ಮಿತ್ತ ತಕುಲ್ ಮಲ್ಪುವೆರ್ so just reference ಕೊರ್ರೆ ಮಾತ್ರ ಈ ಒಂಜಿ ಬೇಲೆದ ಬಗ್ಗೆ ನಿಕಲೆಗ್ ನನಲ ಜಾಸ್ತಿ ಆದ ತೆರಿಯೋಡೊಂದಿತ್ತಂಡ ಯಾನ್ ಮೂಲೊಂಜಿ ಸ್ಕ್ರೀನ್ ನಂಬರ್ ಪಾಡೊಂದುಲ್ಲತಲೆ ಆರೆಗಿತ್ತನೆ ಕಾಂಟ್ಯಾಕ್ಟ್ ಮನ್ಪ್ಲೆ ನಿಕಲೆಗಿತ್ತಿನ ಡೌಟ್ಸ್ ಕೇನ್ಲೆ ಆರ್ ನಿಕಲೆಗ್ ಅಲ್ತ ಅಲ್ತ ಮ್ಯಾನೇಜರ್ ಆದ್ ವರ್ಕ್ ಮಂತೊಂದುಲ್ಲೆರಾರ್ ಆರ್ಡ ನಿಕುಲ್ ಕೇನೊಲಿ ಎನಿ ಟೈಮ್ ನಿಕುಲ್ ಕಾಂಟ್ಯಾಕ್ಟ್ ಮನ್ಪೊಲಿ ಯಾರೇನ ನಿಕಲೆಗ್ ಒಂಜಿ ಎಡ್ಡೆ ಆಪರ್ಚುನಿಟಿ ಇಲ್ಲಡ್ಕೊದೊಂದು ಮಲ್ಪನಂಚಿನ ಬೇಲೆ ಸೊ ಇತ್ತನೆ ಕಾಂಟ್ಯಾಕ್ಟ್ ಮನ್ಪು last time order ಬಂದಿನಾರೆ ಲಡ್ಡು ಕೂಡ ಆರ್ಡರ್ ಮಾಡ್ತೀರಾ ಅದಕ್ಕೋಸ್ಕರ ಕೂಡ ಕೊರ್ರೆ ಬರ್ತಾ ಬೀಚ್ ಈ ಸತಿ ಸಾಮಿನ್ ಮುರಿದು ಬತ್ತೆ ಅಂಕುಲು ಹೋದೆ ಲಾಸ್ಟ್ ಟೈಮ್ ಈ ಸತಿ ನೆಲ್ಲಾನೆ ಜಪ್ಪಡಾದ್ ಬುಡ್ದು ಬತ್ತ ಅಂಚನೆ ಸುರತ್ಕಲ್ ಒಂದು ಪಾರ್ಸಲ್ ಸುರತ್ಕಲ್ ಹೋದು ಬರ್ತಾ ಸೀದಾ ಬೀಚಿಗೆ ಬತ್ತ ಮೂಲೊಂಜಿ ವಿಶೇಷ ದಾದ ಮಂಡ ಕಡಲೆಲ್ಲ ತುದೆಲ್ಲ ಒಟ್ಟಾಪಿನಂಚಿನ ಜಾಗ ಬತ್ತ ನಮ್ಮ ಇತ್ತೆ ಗೊತ್ತಿತ್ತಲ್ಲ ಒಂದು ಈರು ಉದ್ದ ಅದು ಬಾರಿ ಮಂಗಣ್ಣ ಮಾರೆ ಶೇ ದಾದಿ ಬನ್ನಿ ನೆತ್ತ ಆ ಸೈಡ್ ತುದೆ ಉಂಡು ದಂಡೆ ಮಲ್ದೇರು ಆ ಸೈಡ್ ತುದೆ ಅತ್ತತ್ತು ಒಂದು ದಾದೆ ನೀರ್ದು ಎಕ್ಸ್ಟ್ರಾ ಬೈದಿನ ಅಲ್ಪ ಓಹೋ ಒಂದು ಪಲ್ಲದಲಕ ಗುವೆಲ್ದಲಕ ಉಂಡತೆ ಅಂಚ ತುದೆ ನಿಲ್ಕೆ ಅದು ಬರಂದ ಪಂಡ್ರೆ ಅಪ್ಪುಜಿ ನೀನ ಒಂದು ದೊಮ್ಮುಂಡು ಆ ಬರಂದ ಬಾರಿ ಶೋಕುಂಡು ಗೈಸ್ ಫುಲ್ ಕಲ್ಲುಂಡು ತುಲೆ ಫುಲ್ ಕಲ್ಲುದ ಒಂಜಿ ಸೇತುವೆ ಒಂದು ಆತ ರಾಜರೇ ದಂಡೆನ ಉಪ್ಪಡು ಓಲ ಒಂಜಿ ಓಲ ಒಂಜಿ ನಮ ಕುಪ್ಪಡು ಪೋಯಿ ನಮ್ಮ ತಡೆಗ್ ಗೊತ್ತು ಜಂಗ್ಲೆಗ್ಲ ಪೋಂದುಲ್ಲ ಎದುರು ಡೆಂಕ್ಲೇರ್ ದೊಂಚ ಎದುರು ಜನ ನಕಲ ನಡಿ ಬಂದು ಪಾರ್ ಬರ್ಪ ಎಂಜಿನ ಪಾರ್ ಬರ್ ಬಿಟ್ಟು ನೀರು ಹೋದ್ರೆ ಬೊಲ್ಲಡೆ ಇಂಚ ಬರ ಪೋಂದುಲ್ಲೇರು ಅಂಚ ಧೈರ್ಯ ಪೋಂದುಲ್ಲ ಅಂದನ್ ಗೊತ್ತು ತೂಕ ಪೋಯಿ ಲೈಫ್ ಮಾತೆಲ್ಲ ಎಕ್ಸ್ಪೀರಿಯನ್ಸ್ ಮಂತು ನೋಡು ಅಂದವ್ವೆ ಎಂಚಿನ ಇರ ಅಂಚಲ ಬೋಡಿನ ಏರಿ ಯಾನ್ ನಿಂದು ಎಂಕ್ಲ ನಿಂತರ ಬರ್ಪು ಎಂಜಿನ ಬೊಲ್ಲ ಬತ್ತನ ನೀಂದು ಮಡಲ್ ಮಡಲ್ ಪೋಯ್ಲಕ ಪೋ ಅಂದವ್ವೆ ಇತ್ತ ಮಿನಿ ಎಂಕುಲು ಸಾನಿ ನೀರೆಲ್ಲ ತೊಂಬೈದು ಉಂಡತಿ ಎಂಕ್ಲೆಗ್ ಅಲ್ಪರ್ದು ಸುರುವಾತು ಪೊಯ್ಯದು ಪೊಯ್ಯಡು ಗೊಬ್ಬಂ ಬರ್ರೆ ಗಾಡಿ ಹೋಯ್ತಂ ಪೋಯ್ಲಕ ಹೋಯ್ತಂ ಅಂದು ಹೋಯ್ತಂ ಪೋಡು ಜಾಲಿ ಆಪುಂಡು ಗಾಡಿ ಬರ ಜಾಲಿ ಆಪುಂಡು ಮಾತ್ರ ಬಟ್ ಒಂಚೂರು ಪೀಂಟು ಒಂದು ಮಾತ್ರ ಸ್ಕೂಟರ್ ಬರಲ್ಲ ತೊಂಬರ್ರೆ ಆಪು ಜಾಲಿನೆ ಜೋಕ್ಲೆಗ್ ಅಂತ ಎಕ್ಸೈಟ್ಮೆಂಟ್ ಜಾಸ್ತಿ ಅತಿ ಅಂಚ ಅವೇ ಮಾತ್ರ ಎಂಡ್ ಪಾಯಿಂಟ್ ಉಲ್ಲೇರು ಬಾಬಾ ಕುಲ್ದಿರು ತುಲಿಯೋಲು ಅಂತ ತೂಕ ಪೋಯ್ ಪೋಪರ್ ಮಾತ ಪೋಂದಿಲ್ಲ ಪಿಜಿಂದಲಕ್ಕ ತೋಜುಂಡು ಮಾರೆ ಮಾತ್ರ ಊರೋಡು ಅತೆ ಸಾಧಾರಣ ಒಂಜಿಗ್ಲ ಕಮ್ಮಿ ಆಪನ ಅದಿಪ್ಪು ಮಲ್ಲೆಜ್ಜಿ ತಿನ್ಕ ಗಟ್ಟಿ ಇಡ್ಬೋದು ದಾಲ ತಿನ್ಕ ತೆಂಗುಲ ಅಡೆ ಮುಟ್ಟ ಮುಟ್ಟ ಪೋಂದಿಲ್ಲ ತೂಕ ಅಡೆ ರೀಚ್ ಆಯ್ ಬೊಕ್ಕ ಫುಲ್ ವಿಡಿಯೋ ಮನ್ಪೇನ್ ಗೈಸಲ್ಲಿ ಮುಟ್ಟ ಮುಟ್ಟ ಆಯ ಎಂಕಲು ಎಂಕ್ಲೆಗ್ ಇಂಚಿಡ್ದು ರಿಸ್ಕ್ ದೆ ತೊಂದ್ರೆ ಇಜ್ಜಿ ಅತೆ ಅಂದು ಮಾರೆ ನೆಟೆಡ್ದೆ ಪೋಯಿ ನಮ್ಮ ಅಂದ್ರ ಗಳಜಿ ಪೊಯ್ ನೆಟೆಂಚಿ ಪೊಯ್ಯೆ ಉಂಡು ಅಲ್ಪಗ ಅದು ಪೊಯ್ ನಟ ಕೆಲವು ಮರುವ ಇದ್ದ ರಾಶಿಲು ಅಲ್ಲ ತುಲೆ ಮರುವ ಇದ್ದ ರಾಶಿಲು ಪೊಯ್ ರಾಜರ್ ದಾದನ ಫುಲ್ಲು ನೀರು ಜಪ್ಪುಲಕ್ಕ ಫುಲ್ ಪ್ಯಾಂಟ್ ಪೂರ ಮಿತ್ತ ಕಟ್ಟೊಂಬ ಒಂದಿಲ್ಲ ಎಂಚಿನ ಎಂತದ ಏ ಅವಳ್ತಿಲ್ಲ ಚಂದನ್ ಚಾಯ ತೋಜು ನಮ್ಮ ಚಂದನ್ ಚಾಯ ತೋಜು ಅಲ್ಪನೆ ಬಪ್ಪನಾಡ್ ದೇವಸ್ಥಾನ ಅಪ್ಪನು ವಾ ಬಾರಿ ಶೋಕ ಆತನ್ ಫುಲ್ ರೋಡ್ ಆತನತೆ ತುದೆ ತುದೆ ಆತನ್ ಈ ಸೈಡ್ ಫುಲ್ ತುದೆ ಗೈಸ್ ಇದು ಒಂದು ಬರ್ನಿಗಲ್ಲ ಒಂದು ತುದೆ ಹೌದು ಬಾರಿ ದೊಮ್ಮುಂಡು ಮಾತ್ರ ನಮ್ಮ ಒಂಚೂರು ಬೇಗ ಬತ್ತಾನ ಅಂಡಲ್ಲ ಕಣ್ಣಿಗೆ ಒಂಚೂರು ಕಣ್ಣಿಗೆ ತಾಗುಣ ಆತಿ ಅಂಚಿಡ್ಲುಂಡು ಅಂಚಿಡ್ ಬರ್ಪಿನಕ್ಲೆಗ್ ಅಂಚಿಡ್ಲುಂಡು ಮುಲ್ಕಿ ಸೈಡ್ ಬರ್ಪಿನಕ್ಲೆಗ್ ಅದೇ ಹೌದು ಚೆನ್ನಂಚ ಐತಿ ಅಲ್ಪ ಅಂದ ಬಂಡೆ ಕಲ್ತುಲೆ ಗೈಸ್ ಈ ಸೈಡ್ ಸಾರಿ ಆತ್ ಶೋಕ್ ಇಜ್ಜಿ ಅಂಚ ಸೈಡ್ ಬರ ಬಾರಿ ಬಾರಿ ಶೋಕ್ ಉಂಡು ಶೋಕ್ ಉಂಡು ನಾವು ಒಂಚೂರು ಗಟ್ಟಿ ತಿಂದು ಬೈ ದೊಡ್ಡತೆ ಗಟ್ಟಿ ತಿಂತಾರ ಯಾನೆ ತಿಂತಿದ್ದಾಲ ಮಧ್ಯಾಹ್ನ ಒಣಸ್ ಮಾತ್ರ ಮಲ್ದಿ ಗೈಸ್ ತುಲೆ ಒಂದು ಎಂಡ್ ಪಾಯಿಂಟ್ ಮೂಲು ನಿಕ್ಲೆ ಕರೆಕ್ಟ್ ತೋಜೊಂದುಪ್ಪು ಕಡಲ್ಲ ತುದೆಲ್ಲ ಒಟ್ಟ ಒಂದುಂಡು ಗುಂಡಿಯ ತುಪ್ಪುಂದು ಎನ್ನುಲೆ ಗೈಸ್ ತುಲೆ ಅಲ್ಪ ಸಿರೆಕುಲು ಹಾಕೊಂದಿಲ್ಲ ಕಲ್ಲುದು ನೆಟೆ ನಾರ್ಮಲ್ ಎಲ್ಲೆಲ್ಲಿ ಬೋಟ್ ಪೂರ ಬರ್ಪುಜತೆ ರಾಜರೇ ಎಲ್ಲೆಲ್ಲಿ ಬೋಟ್ ಪೂರ ಬರ್ಪುಜರತೆ ಬಾರಿ ಗುಂಡಿಪ್ಪು ತೂಲೆ ಒಂಜಿ ಖುಷಿಯೇ ಬೇತೆ ಮಾರೇಸ್ ಅತೆ ಕಡಲ್ಲ ತುದೆಲ್ಲ ಒಟ್ಟಾಪಿನ ಒಂಜಿ ವಿಚಿತ್ರ ಬಾರಿ ಅಂದೆ ಎಲ್ಲಿಯಪ್ಪನ ಬತ್ತದ ಒಂಜಿ ಕಲ್ಲು ಬಾರ್ದು ಬೋತೀರ ರಾಜರೇ ಎಲ್ಲಿಯಪ್ಪನ ಒಂಜಿ ಬತ್ತದ ಒಂಜಿ ಕಲ್ಲು ಬಾರ್ದು ಬೋತೀರ ಎಂತಜಾ ಹಾ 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 ಇದೆ ಮೂರು ತುಲೆ ತಿರ್ತುಡು ಒಂದು ಸಿರೆ ತುಲೆಗೆ ಗೈಸ್ ತುಲೆ ರಾಜರ್ ಮನ್ ಮಿಂತುಲೆ ಸ್ಕೂಟರ್ ಅನ್ನು ಕಂಡ್ರಾತಂದ ಪೊಯ್ಯೆಲ್ಲ ಪೋತ್ವೆ ಬೋಡು ತುಂಡ ನೆಟ್ರೆ ಅಲ್ಪ ರೋಡ್ ಬಿಡಕಂತ ಇಡಿ ಮುಟ್ಟ ಬೈದು ಗಾಡಿ ಅದೇ ಅದೇ ರಾಜರೇ ಎನ್ನ ಕಾರೇ ಇಜ್ಜಂದಿಲ್ಲ ಕಾವಲು ಇಂಚಿನೆಯ ರಾಜರ ನನ್ನ ದಿನೋ ಲೇಡಿ ತೊಂಬರಡು ಗಾಡಿ ಗಾಡಿ ಅವಳ ಎಲೆಕ್ಟ್ರಿಕ್ ಗಾಡಿ ಅದು ಬಾರಿ ಶೋಕ್ ತುಲೆ ಗೈಸ್ ಪಿರಾವಡಿ ಏತ್ತು ಮಲ್ಲ ಮಲ್ಲ ಒಂಜಿ ಸೆರೆಕುಲ್ ಬರಂದುಲ್ಲ ಆ ಇತ್ತು ದೊಂಬು ಪೋಂಡು ತುಲೆ ಇತ್ತ perfect perfect time ಇತ್ತೆ ಏತ್ ಗಂಟೆ ಫಟದೆ ಪೋರ ಜೈ ಜೈ.